ಹಲೋ ಗಾಯ್ಸ್, ನಮಸ್ಕಾರ ಮಾತೆರೆಗ್ಲಾ. ವೆಲ್ಕಮ್ ಬ್ಯಾಕ್ ಟು ದಿಶಾಸ್ ಬ್ಲಾಗ್. ಯಾನಿಕ್ಲಾಮು ಕೆದ ದಿಶಾ ಓಕೆನಾ. ಸೊ ಗಾಯ್ಸ್, ಯಾನಿತ್ತೆ ಕತ್ತಲೆಡು ಬ್ಲಾಗ್ ಶುರು ಮಾಡ್ತೊಂದುಲ್ಲೆ ಅಪ್ಪ ದೂರ ಪಿದಡ್ನಿ ಪಂಡ ಬಟ್ರ ಕಲ್ಲುಟ್ಟಿ ಅಪ್ಪೆನಲ್ಪ ಪಿದಡ್ಡಿನಮ್ಮ ಇನಿ ಬಟ್ರ ಕಲ್ಲುಟ್ಟಿ ಅಪ್ಪೆನ ಕೋಲತೆ. ಸೊ ಅಂಚಾದು ಅಡೆ ಪಿದಡ್ಡಿನಮ್ಮ ಯಾನ್ಲ ಅಮ್ಮಲ ಪಪ್ಪ ಆಲ್ರೆಡಿ ಪೋದು ಬೈದೇರು ಇತ್ತೆ ಅಲ್ಲ ಅಮ್ಮಲ ಪೋಪುನು ಇಂಗ್ಲಿಗೆ ಚೂರು ಕೋಲಲ್ಲ ಪ್ಯೂರ್ ಉಂಡು ಅಂಚ ಅದೊಂತೆ ಲೇಟ್ ಬಿದ್ದಾಡಿ. ಸೊ ಓಕೆನಾ. ಕರೆಕ ಮೀದು ಬತ್ತದು ಕಣ್ಣು ಪೂರ ಕೆಂಪು ಕೆಂಪಾತದು ಪರ್ತಿನ ಹಾಕ್ಲಕ್ಕ ಬಲೇ ಹೆಲ್ಮೆಟ್ ಕಲ್ಲ ಹೆಲ್ಮೆಟ್ ಮೂಲುಂಡು ಬೊಕ್ಕ ಹೆಲ್ಮೆಟ್ ನೆಕ್ಕ ಬೋಡು ಧೂಳಾಪಿನೆ ಕಾಣಲ್ಲ ಬೋಡು ಅಲ್ಪ ರೋಡ್ಲ ಹತ್ತೊಂದು ಇಜ್ಜಿ ಧೂಳು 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 ಧೂಳಾಪಿನೆ ಪಟ್ಟಲ್ಲ ಮೂಲು ಹೆಲ್ಮೆಟ್ ಪಾಡನೆ ಪೋಪಿನ್ ತುಲೆ ಮಲ್ಲಿಗಕ್ಕೊಲ್ಲೇರು ಮುಲ್ಪ ನಮ್ಮನ ಬಾಲೆಡ ಪಾತಿರು ನೀವು ದೂರ ಬಿದ್ದಾಡಿ ನಿಮ್ಮಮ್ಮ ದೂರ ಕೋಲದಡ್ಡೆ ಬಿದ್ದಾಡಿ ಹಾಕಲಿಲ್ಲ ಅಂದು ಬಿದ್ದಾಡ್ಗ ನಮ್ಮ ಇಟ್ಟೆ ನಮ್ಮನ ಕೋಲದಲ್ಲಿ ತಿಕ್ಕ ಗಾಯ್ಸ್. ಓಕೆ ತಿಳಿಕೆದ ಬುಲ್ಲಿ ಪೊಯ್ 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 ಬಾಳ್ ಬಿದ್ದಾಡ್ಗ ಎನ್ನವು ನೀಲಿ ಹೆಲ್ಮೆಟ್ ಕಲ್ಲೆ ಮಮ್ಮಿ ಬಾಯ್. ಕರದಿದ ಕಾಲದ ಮುಂದುವರಿಕೊಂಡು ದೈವ ದೇವರನ್ನ ದಿವ್ಯ ದರ್ಶನ ಮಾಡಿಕೊಂಡು ನಿಲ್ಲಾಡ ವಿನಂತಿ. ಕರದಿದ ಕಾಲಡು ಮುಂದುವರಿಕೊಂಡು ಬತ್ಲಕನೆ ದೈವಸ್ಥಾನದ ಮಿತ್ತ ಚಾವಡಿಡ ಅಪ್ಪ ಕಾಲುಂಟಿ ಕಾಳಮ್ಮ ಕಲ್ಕೊಡ ದೈವ ದೇವರನ್ನ ನಲವತ್ತೈದು ನಿಮಿಷಕ್ಕೆ ಸಾಮಾನ್ಯರು ಭಗವತ್ ಭಕ್ತರು ಈ ಬಸ್ಸಿನ ಸದುಪಯೋಗವನ್ನು ಪಡ್ಕೊಳ್ಬೋದು. ಭಗವತ್ ಭಕ್ತರು ಪ್ರಸಾದ ಹೋಗಿತ್ತಂಟಿ ಜ್ಯೂಸ್ ಜ್ಯೂಸ್ ಯಾವ ಕೇಳಿ 200 ಮನ್ಸಿಲ್ಲ ಸೊ ಗೈಸ್ ನಮ್ಮ ಇಲ್ಲಾಗ ಬತ್ತ ರೀಚ್ ಆಯ ಗೈಸ್ಂದೆ ಅಪ್ಪೆನ ಪ್ರಸಾದ ಪುಷ್ಪವೆನಿಕ್ಲಿ ಮಲ್ಲಿಗೆ ಪೂಲ ఒక ಗಂಧಲ ನದೆತ್ ಕೊರ್ಲೆ ದಿ ಗಂಧ ಕೊರ್ಲೆಗೆ ಅಪ್ಪೆನ ಪ್ರಸಾದ ಪೂ ಮಲ್ಲಿಗೆ ಪೂ ಮಸ್ತ್ ಮಸ್ತ್ ಕೊಡ್ಬೇಕು ಗೊತ್ತಾಣ ತುಂಬ ಮಸ್ತ್ ಮಸ್ತ್ ಇಕ್ಕೊಂತು ಇತ್ತೆ ರಶ್ ಭಯಂಕರ ರಶ್ ಅದೇ ಜನ ಮಸ್ತ್ ಉಪ್ಪೇರು ನಿಮ್ಮೂಲು ಮಮ್ಮಿ ಅತ್ತೆ ಮೀ ಜನ ಮಸ್ತ್ ಅದೇ ಭಯಂಕರ ಸಭೆ ಗೈಸ್ಗೆ ಬೋ ಪಾರ್ಕಿಂಗ್ ತೂಡು ಗಾಡಿ ಪಾರ್ಕಿಂಗ್ ತೂಡು ಯಮ್ಮ ಲೈನ್ ಇತ್ತೇನೆ ನಮ್ಮ ಉಲೈ ಪೋನಾಗ ದಾದಿ
ಗಾಡಿ ಪಾರ್ಕಿಂಗ್ ಮಸ್ತ್ ಇತ್ತು ಮೊದಲ ಗಾಡಿ ಏರೆ ಜಾಗಿ ಎನ್ನ ಗಾಡಿ ಬೇರೆ ಜಾಗಿತ್ತು ಭಯಂಕರ ರಶ್ ಇದ್ದಾನೆ ಪಲ್ಲೆ ವರ್ಷ ಅಲ್ಪ ಸಭೆ ಮಸ್ತ್ ಆತ ಒಂದು ಬಟ್ರ ಕಲ್ಲುಟ್ಟಿ ಅಪ್ಪೆ ನಡೆ ಸಭೆ ಮಸ್ತ್ ಬರ್ತಾರೆ ಅವೆ ಗೈಸ್ ಮಸ್ತ್ ಪಣ ಮಸ್ತ್ ದೇವರ ಮಾತ್ರ ತಿಕ್ಕೇರು ಅಪ್ಪೆ ತಿಕ್ಕೇರು ತುಯ್ಯರೆ ಪೊರ್ಲುಡಿ ಸೊ ಲೈವ್ ಉಂಡು ಲೈವ್ ಇತ್ತೆ ಲೈವ್ ಇಟ್ಟು ತೂಗೊಂಡು ನಮ್ಮ ಕುಡ್ಲಾಡ ಅಂದ್ ಡೌಟು ಅವೊಂದಿತ್ತಂಡು ಲೈವ್ ವನಸ್ಪುರ ಅವಲೆ ಅದು ಬತ್ತೀನಿ ಬಾರ್ ಶೋಕ್ ಇತ್ತಂಡು ವನಸ್ಲಾ ಓಕೆ ನಾನು ತುಕ ನನ್ನ ಜಪ್ಪುನ್ ಗೈಸ್ ನನ್ನ ಫ್ರೆಶಪ್ ಆದ ಮೊನ್ನೆ ಬರೋದಕ್ಕೆ ನನ್ನ ಜಪ್ಪುನು ಸೊ ಎಲ್ಲ ಕಾಂಡೆ ನಾನು ವ್ಲಾಗ್ ಕಂಟಿನ್ಯೂ ಮಾಡ್ಬೇಕು ಓಕೆ ಬಾಯ್ ಹಲೋ ಗಾಯ್ಸ್ ನಾನು ಕೋಡದ ವ್ಲಾಗ್ನು ಇತ್ತೆ ಕಂಟಿನ್ಯೂ ಮಾಡ್ತೊಂದಿಲ್ಲವೇ ನಿಮ್ಮಲ್ಲಿ ನಮ್ಮ ಮಲ್ಲಿಕಾ ಕೊಲ್ಲೇರು ನೀರು ಪರೊಂದು ನೀನು ಯಾರಿಗೆ ಕಜಿಪು ಕೋರಿ ಸುಕ್ಕಾಗೆ ಸೊ ಯಾನು ನೂಡಲ್ಸ್ ಮಂತೊಂದಿಲ್ಲೆ ಅದೇ ಎನ್ನ ಭುವಿ ಅಕ್ಕ ಬೈದೇರು ಭುವಿ ಅಕ್ಕ ಇತ್ತೆ ಎಕ್ಸಾಮ್ ಆತೆ ಅಂಚ ಓದಾರ ಬೈದೇರು ಭುವಿ ಅಕ್ಕಾಗಿತ್ತೆ ಬಡಾಪುಂಡಿಗೆ ಐಕ್ ಬೋಡದು ನೂಡಲ್ಸ್ ಮಂತೊಂದಿಲ್ಲೆ ಒಂತೆ ಅರೆಕ್ ಅಕ್ಕ ಅಲೆಗ್ಲ ಅರೆಗತ್ತು ಎಂಕ್ಲ ಅರೆಗ್ಲ ಭುವಿ ಅಕ್ಕಾಗ್ಲ ನೂಡಲ್ಸ್ ಅಂಚ ಈ ಮೆಟ್ಟು ನಮ್ಮ ಸಾಮಾನು ಅಜತ್ತದು ಪೋತೇರು ಪೊತ್ತದು ಪೋತೇರು ಕೋರಿದ ಕಜಿಪುಗು ಸಾಮಾನು ಪೊತ್ತದು ಪೋತೇರು ನನ್ನಲ್ಲ ಬರ್ಪುನ ತೋಜಿ ಪೋದ ಹೋಲಲ್ಲೇ ಮೊಬೈಲ್ ಹೊತ್ತೊಂದುಲ್ಲೇರು ಏರೆಗು ನೀವು ಮೊಬೈಲ್ ಹೊತ್ತೊಂದುಲ್ಲೇರು ತೋರಿಸ್ಪಾಯಿ ಮುಲ್ಪ ಪೊತ್ತದು ಪುರದಿ ಇದು ಪೋತೇರು ಅಂಡ್ ಮುಲ್ಪ ಎನ್ನ ನೂಡಲ್ಸ್ ಕೊದ್ಯೋ ಒಂದುಂಡು ಬೇಯೊಂದುಂಡು ನೂಡಲ್ಸ್ ನೇ ಮೆರೆಂತುಲೆ ಪಟಂಗ ಹಾಕು ಮೊಬೈಲ್ ಹೊತ್ತು ಹಲೋ ದಾ ಅನ್ಪುನಿ ಅಲ್ಪ ಇಂದು ಪೊತ್ತುದು ಇದು ಬೈದಾರತ ಮಲ್ಪ ನೀ ಬಿದೆ ಬರ ಯಾಂದೆ ಗಿರೇಗ್ ಬಿದೈ ಸ್ವಲ್ಪ ಇಡೆ ನನ್ನ ಇತ್ತೆ ಕಾಲ್ ಸ್ಟಾರ್ಟ್ ಅಂಡ ಗಂಟೆ ತಾನ್ ಪದ್ರಾಡ್ ಕಾಲ ನನ್ನ ರಡ್ಡಿ ಕಾಲು ಮುಟ ಕಾಲ್ ಏರೆಡ ಅಜ್ಜೆರೆಡ ಪಾತ್ರನು ಐದಕ್ಕಂದೆ ಮುಲ್ಪ ನಮ್ಮ ಅಕ್ಕ ಬೈದಿರ ಅಕ್ಕ ತುಲೆ ಲೇಸ್ ದುಬ್ರದಿದ್ದು ಓದುಲೆ ಅವೇ ನಮ್ಮನ ಬೆಲೆ ಶುರು ಮನ್ಪುಗ ನಮ್ಮ ನೂಡಲ್ಸ್ ಬೇಯ್ತನ್ ಗೈಸ್ ಅವೇ ನಾನು ಒಂಚೂರು ಜಾಸ್ತಿ ಓಡು ಬಟ್ ದಾದ ಗೊತ್ತುಂಡೆ ಇಂದು ಗೋಧಿದ ನೂಡಲ್ಸ್ ಅಂದರೆ ವೀಟ್ದ ವೆಜ್ ಹಕ್ಕ ನೂಡಲ್ಸ್ ಏನು ಡಿಮಾರ್ಟರ್ ಕಂದಿನಿ ಎಡ್ಡುಂಡು ವೀಟದ ನೂಡಲ್ಸ್ ಒಂದು ಮೈದಾದತ್ತು ಬೊಕ್ಕ ನೆಟ್ಟು ಒಂದು ಮಸಾಲೆ ಬರ್ಪುಜಿ ಸಪ್ರೇಟ್ ನಮ್ಮ ರೆಡಿ ಮಾಡ್ಕೊಡು ಮಸಾಲ ಎಡ್ಡುಂಡು ಎನ್ಮ ಒಂದು ಉಪ್ಪುಂಡು ವೀಟ್ ರವ ಅಂದುಂಡು ಒಂದು ಮುಲ್ಪ ತೋಜುಂಡಿ ವೀಟ್ ರವ ನೂಡಲ್ಸ್ ಎಡ್ಡೆ ಹಾಪುಂಡು ನಮ್ಮ ಐಕ್ ಮಸಾಲ ಪೂರ ಒಂಚೂರು ನಮಕ್ ಬೋಡ ಇಲ್ಲಕ ಸ್ಪೈಸಿ ಪಾಡ್ದು ಮಲ್ತಾನು ಉಂಡತಿ ಶೋಕ್ ಹಾಪುಂಡು ಇನಿ ಏನು ಜಾಸ್ತಿ ಸ್ಪೈಸ್ ಮಲ್ತೊಂದಿಜ್ಜಿ ಯಾಪಣ ಅಲೆಗತ್ತೆ ಅಲ್ಲಿ ಜಾಸ್ತಿ ಸ್ಪೈಸ್ ತಿನ್ಪುಜಾಲು ಇತ್ತೆ ಫೋನ್ ಪಾತಿರ ಸ್ಟೈಲ್ ತೂಲೆ ಗೈಸ್ ಮೆಗ್ಗಿಡ ಕುಲೊಂದು ಪಾತಿರು 12 ಗಂಟೆ ಶುರು ಮಾಡ್ಕೊಂಡ ನಾನು 2 ಗಂಟೆ ಮೂಲ ನ್ಯಾವಸ್ತೆ 2 ಗಂಟೆ ಬಿಟ್ಟೊಂದುವೆ ಎಂಕ್ಲೆ 2 ಗಂಟೆ ಬಿಟ್ಟೊಂದುವೆ ಗೈಸ್ ನಾನು ಎಂಕ್ಲೆ ನುಪ್ಪುಲೇಜಿ ಕಜಿಪುಲೇಜಿ ತಯಾರಿ ಮಾಡ್ಕೊಂಡು ಅದೇ ಕೋರಿಗೆ ಸಾಮಾನ ಜೊತೆ ದೀತರಿ ಆಂಟಿ ತಿಂಗಿ ಚಿಕ್ಕ ನನ್ನ ಜಾಸ್ತಿ ತೋರ್ಸ್ಪಡಿ ಹಿಂಗೆ ಹಾಕ್ಬೇರಿತ್ತೆ ಜಾಸ್ತಿ ಅರೇನು ತೋರ್ಸ್ಬೇಡ ಓಕೆ ನೀನು ಬರ್ಕೊಳಕ್ಕೆ ತೋಜ ನೀಮಿಟ್ಟು ಆಯ್ಕೆ ಮಸಾಲ ರೆಡಿ ಮಾಡ್ಬೆ ಓಕೆ ಮಸಾಲ ಪೂರ ರೆಡಿ ಮಾಡ್ತೀನಿ ನಿಕ್ಲ ನೂಡಲ್ಸ್ ರೆಡಿ ಆಯ್ಬೇಕಾ ತಿಕ್ವ ನಿಕ್ಲೆ ಓಕೆನಾ ಈಗ ನಮ್ಮನ ನೂಡಲ್ಸ್ ರೆಡಿ ಆಂಡು ಖಾಲಿ ನಿಕ್ ಕ್ಯಾರೆಟ್ ಒಂದು ಪ್ರದಾಲ ಪಾಡ್ದಿಜಿ ಎಗ್ ಪ್ರದಾಲ ಪಾಡ್ದಿಜಿ ಖಾಲಿ ಟೊಮೆಟೊಲ ನೀರುಳ್ಳಿಲ್ಲ ಬೊಕ್ಕ ಮೇರುಳ್ಳಿ ಇರತ್ತೆ ಎಗ್ ಯಾನ್ ಕಿಚನ್ ಪೆರವಲ್ಲಿಗೆ ಯಾನ್ ಕಿಚನ್ ಇತ್ತನ ಮೇರ ಮೇಲೆ ಆಪುಜಿಗೆ ಐ ಕ್ಯಾನ್ ಒಂದು ಮಂತ್ ಮುಗಿಪಿನ ಟೈಮ್ ಮೇರೆ ಕಿಚನ್ ಹೋಯ್ಜೇರು ಕಿರ್ಕಿರಿ ಆಪುಂಡಿಗೆ ಎರೆಗ್ ಅಂದೆ ಕೈ ಕಟ್ಟುನ್ಗೆ ಐಕ್ ಪಟ್ಟ ಹೊಡತ್ತೆ ಯಾರನ್ನ ಬೇಲೆಲ್ಲ ಸೊ ಐಕೆ ಯಾನು ನೆನಪ ತೊಂಪೋದು ಬುಯ್ಯಕ್ಕಾಗಿ ತಿನ್ಪಾವೆ ಎಕ್ಸ್ಕ್ಯೂಸ್ ಮೀ ಮ್ಯಾಮ್ ನೇ ಟೇಸ್ಟ್ ಮಾಡ್ಕೊಳ್ಳಿ ಎಂಚಾಕನ ಮುಂತಲೆ ಗಾಯ ಸಾರ್ ಮಿಕ್ಸಿ ಡಿರ್ರ ಒಂದುಂಡವ ಆವಾಡು ನೇ ತಿಂದ ಪಲ್ಲೆ ಎಂಚೊಂಡು ಬಟ್ ದಾಲ ಪಾಡ್ತಿಜಿ ಬಾಬಾ ಇಟ್ಟು ಕ್ಯಾಪ್ಸಿಕಮ್ ಪೂರ ಗ್ರೇವಿ ಹಾಂ ಟೊಮೆಟೊದ ಗ್ರೇವಿ ಮತ್ತು ಪಾಡ್ನೇಕ್ ಶೋಕಾತನ ಇಂಗ್ರೀಡಿಯೆಂಟ್ಸ್ ಅಲ್ಲ ಪಾರ್ಜಿ ಕ್ಯಾಪ್ಸಿಕಮ್ ಅವು ಪೂರ ಕಟ ಒಂದು ಅಂಗುಲ್ಲರ್ ಹೆಂಗೆ ಉದಾಸಿ ನಾನು ಗೈಸ್ ಇತ್ತೆ ಬೊಕ್ಕ ಅಂತ ಬರ್ತಾನೆ ಉನ್ಪಿನತೆ ಸೊ ಅದಕ್ಕೆ ಇತ್ತೆ ರಪಕ್ಕ ತಕ್ಕ ಒಂದು ಮಂತ್ ಕೊರ್ನಿ ಎಂಚಾಕನ ಎಡಾಕನ ಸತ್ಯವನ ಸೊ ನೀಚು ಸೋಕಾಗ್ತದೆ
ಬರ್ತೀರಿ ಮೇಡಮ್ ಅಮ್ಮ ಒಂಚೂರು ಟೇಸ್ಟ್ ಮಾಡ್ಬೇಕು ಒಂಚೂರು ಸೋಕಾಯ್ಜಿನ ನಿಕ್ ಬೇಜಾರ್ದ ಬಂದು ಸೋಕಾತ ನನಗೆ ಇಜ್ಜಿ ಇಜ್ಜಿ ಎಡ್ಡೆ ಆಯ್ತಲ್ಲ ಒಂಥರ ಮ್ಯಾಗಿ ಇಲ್ಲ ಕಾಪಣದ ಎಂಜಾಯ್ತ ತಿನ್ನ ಕುಲ್ಲ ತಿನ್ನೊಂದು ನೀರು ಸೋಕತ್ತಿಂದ ತಿನ್ಪೇನ ಯಾನ್ ಮೋಲು ಈತ ತಿನ್ನ ಇಲ್ಲದೆ ನಿನ್ ಮಮ್ಮಿ ನಾನು ಉಂಡ ಇಟ್ಟು ಬನಲೇಡು ತಿನ್ನ ಇರಕ್ಕೆ ಬೋಡಿಸಿನ ಫುಲ್ ತಿನ್ನವೇ ಗೈಸ್ ಒಂದೇ ಇತ್ತೆ ಮೊಲೆನು ಬುಡ್ದು ಬರ್ಪಿನಿ ಬುವಿನು ಫೇರಲ್ಲ ನಾವು ಏರಿಗ್ಯಾ ಸೊ ಇತ್ತೆ ಬುವಿನ ಬುಡ್ದು ಬರ್ಪುನು ಆಂಡಲ್ನ ನಾನು ಇಲ್ಲ ಬುಡ್ಪಿನಿ ನಾನು ಅಮ್ಮ ಹಾಲು ಪೂಪುನಿತ್ತೆ ಗುರುಪುರಾಗ ಏನ ಪಪ್ಪ ನಾನ ಬರೋಡಾತ್ರೆ ಉಂತ್ಯವು ಮಕ್ಕಂದೆ ಮೇಡಮ್ ಇಡಲೆಗೆ ವೆಂಕಮಕ್ಕ ಇಜ್ಜಂಡು ವೆಂಕಮಕ್ಕ ಇತ್ತೆ ಬರ್ತೀನಿ ಚಾಕ್ಲೇಟ್ ಅವು ಒಂಜಿ ರಡ್ಡು ಮೂಜಿ ವರ್ಷೋಡು ದುಂಬುದ ನಾನು ಬಾಬಾ ನೇ ವೆಂಕಮಕ್ಕ ವೆಂಕಮಕ್ಕ ಲೈಟ್ ಇದೆ ಬಾಕಿ ಬಲೆ ಪೋಲೆ ಒಂಜಿ ಪರಾಡು ನೀರ ಪರಾಡುನ ಬೇಲೆ ಅವನು ಬೇಗ ಅವರ ಬಾಕಿಲ್ ಪಾರ್ದು ಬಲೆಗೆ ಗಂಟ ಆಜ ಅಂಡವುಲೆ ಕಲ್ಕಿನತ್ತವು ಪಂದಿನಿ ಮಗ ದಾದೆ ಬಾಬಾರ್ ಬರ್ಪು ಜರಿಜಿನ ಆರಿತ ಕಾಪುನ್ ತಾತ ಬರ್ರೆ ಸೊ ಎಲ್ಲ ಎಕ್ಸಾಮು ಮಲ್ಲ ಎಕ್ಸಾಮ್ ಮಕ್ಳಿಗೆ ಎಲ್ಲ ಹಿಡ್ದು ಸ್ಟಾರ್ಟ್ ಅದ ಜಾಲಿ ಆತ ಮೂವಿ ಆಫ್ಟರ್ ಎಕ್ಸಾಮು ಹಾಲಿಡೇ ಜಾಲಿ ಸೊ ಇತ್ತೆ ಪೊನ್ನಾಗ ಮೆಗ್ದಿನ ಉರ್ದುಂಡತೆ ದಾಲ ಬಣ್ಣದ ದಾಲವಲ್ಲಿ ಯಾಕಡೆ ಶುರು ಆತನು ಪೋಯಿನು ಈ ಮೆಗ್ದಿನೊಟ್ಟಿಗೆ ಗೊಬ್ಬಂದೈತೆ ಆತ ಎಲ್ಲ ಕೈಟ್ ಪೆಟ್ಟು ತಿನ್ರ ಆಸೆ ಮೂಲಿ ini peti tintiದಲ್ಲ ಕೈಟ್ ಎಷ್ಟು ಪನ್ಪಲ್ತುಲೇಮಿ ಇಂದೆ ಅಮ್ಮೇರ್ ಬತ್ತೀನಿ ಅಮ್ಮೆ ರತ್ತಿಯ ಅಜ್ಜೇರ್ പോയി ನನ್ನ ಈ ಇಂದು ನಿಕ್ಕೆ ಬಿಡ್ರ ആദ്യമേ ബത്തുണ്ട് അഞ്ചനെ ബത്തുണ്ട് ನನ್ನ ಕೆಬಿಗೆ ಬರ್ತೀವೋಡು ಅಲ್ಲ ಅಲ್ಲ ಕೇಳ್ಕೊಬೇಕು ನಾನೇ ಮಂಡಿಚ ಸೊ ಬಿಡವಾ ಗೈಸ್ ತಿಂಡಿ ಬತ್ತುಂಡು ಕಿನ್ನಿ ಬಚ್ಚಿ ಕಿನ್ನಿಗೆ ಒಂದು ತಮ್ಮ ಅದು ಫ್ರಿಜ್ ಬಂದಿರು ಇಲ್ಲ ಉಲೈ ಪೊಗ್ಗೆರಿಜ್ಜಿ ಉಲೈ ಪೊಗ್ಗಂಡ್ರೆ ಪುರ್ಸೊತ್ತಿಜ್ಜಿ ಕಿನ್ನಿಗೆ ಎಂದು ಕೊಡುಂದ ಕಿನ್ನಿ ಕೊಡು ಇದೀನಿ ಆಮಡಬಹುದು ಪನೊಚ್ಚಿ ರಡ್ಡು ತಿಂಡೆ ಅದು ಸಿರಪ್ ಕೊಡ್ಲೇರ್ನ ಸಿರಪ್ಪು ಬಾಕಿಲ್ ಬಾಡೆ ಇತ್ತ ಬೋಡ ಯಾನೆಲ್ಲ ಬರ್ಪಾಯ್ತ ಪತ್ತ ರೂಪಾಯಿ ಅಲ್ಲೇ ಬಂದಿ ಪಾಪ 5 ರೂಪಾಯಿ ಕೊಡ್ಲಿ ನಾವು ಕಿಸೆ ಕೈಗೊಂಡು ಥ್ಯಾಂಕ್ಸ್ ಸಿಯಾಗಿ ನಾಳೆಗೆ ಹೋಗೋದಂದ ಎಂಕೆ ಜನರು ಈಜಿಗೆ ಹೆಚ್ಚ ಪೂರ ಕಾಲಿಗೆ ಬುಲಿಪುನೆ ಕೊತ್ತಂಬರಿ ಸೊಪ್ಪು ಕೊನೆಲ್ಲ ಕಡೆ ಕೊತ್ತಂಬರಿ ಸೊಪ್ಪು ಇಜ್ಜ ಅಂತೀವಿ ನಿಮ್ಗೆ ನಾವು ಕೋರಿ ಹೋಗಿ ಅದು ಕಂಡು ನಮಗೆ ನಾನು ಕಾಲಿದ್ದಾನೆ ಬಂದೆ ಚಿರ ಮಾಕುಲಿ ಹೋಗಿ ಪಾಪ ಅದೇ ಮೂಲು ಆ ಚಿಕಿತ್ಸೆ ಬೇಕಾಗಿತ್ತು ಕೊನೋರು ಅದು ಇಸ್ಕೊಟ್ಟು ಕಿನ್ನಿಗೆ ಬರ್ತದೇನಾ ಹಾವು ನಮ್ಮ ಪಿದಾಡ್ಗನ ಬಾಕಿ ತಪ್ಪಿದೆಯಾ ಈಗ ಮಾಡಿದ್ವಿ ಮಲ್ಲಿಕಕ್ಕ ಪಿದಾಡ್ಗನ ಈತ ನಾನಾ ಮಸಾಲ ಕೊಟ್ಟವರು ಪೊಯ್ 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 ಜಾಲ್ ಜಪ್ಪರಿ ಜಾರಿಗೆ ಜಾಲ್ ಸತ್ತಿ ಪಕ್ಕ ಶುರು ಆಪು ಪೂರಿ ಕಾಯಿ ಹತ್ರ ಪೊಯ್ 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 ಹಿಂದೆ ಯಾರು ಕಾಂಡೆ ಸಾಗಿದ್ದು ಉಂಟು ಮತ್ತೆ ಹಾಂ ಶ್ರೀರಾಮಯ್ಯ ಊಟ ಮುಳ್ಪಂಸ ಮತ್ತೆ ಮುಳ್ಪ ಫೋನ್ ಯಾರು ಫೋನ್ ಮುಳ್ಪ ಉಳ್ಳ ಗೋಮಿಗಿರು ಸಾಮಾನು ಕೇಳ್ಕೊಡಿಯಾ ಆಂಜ ತಿಂದ್ರಾಲಿ ನಮಗೆ ನೀರೇ ಎಲ್ಲ ಕೊಂಡೋಗಿ ಅಮ್ಮ ಸರಿ ಇದ್ದೆ ಅತ್ಯ ಅಮ್ಮಗ್ರ ಅಡ್ಡ ತಿನ್ನಿಂದ ಗೊತ್ತಾನು ಒಂಜಿ ಪೋಡುವಲ್ ಬಾರಿ ಪೋಡುವಲ್ ಅಂದು ತಮ್ಮ ಪಾತಂಗ ಹಸಿರ ಎಲ್ಲ ಪೋನಂಗ ಕೊರ್ಪ್ಯಾನ್ ಬುಡ್ಚಿ ನೆ ಪತ್ಲೆ ಎಣ್ಣೆ ತೊಲೆ ದೀಪೆ ದೇ ಹೈ ಯಾನಿಗೆ ಇತ್ತು ಮಾಡಬಹುದು ಏನು ಆರಕ್ಕೆ ರಾಜ ಹೊಡೆದ ನೆ ಬಾಬಾ ಲಾಕ್ ರನ್ ಮಾಡ್ತೆ ನೀನು ಚಂದ ಆಗದಿ ಸಾವು ಎಲ್ಲ ಆಗ್ತೈತಿ ಇಂಚಿ ತಿರ್ಗಾವು ಹಾ ಓಕೆ ನಮ್ಮ ಪಿದಾಡುವ ಗೈಸ್ ಇಟ್ಸ್ ಮೈ ಗ್ಲೌಸ್ ನೇ ಕೊರ್ಲಿ ಅದೇನ ಕವೈನಾ ಕಾಶ್ಪುರ ಆದ್ ಹೋಗ್ತೀನಿ ಟೆಟ್ಟಿ ಅಂದ ಅವಪತನೋರ
Ale abui. Oh. Papa ya baba. Yavo ಮೇಲನೆ. ದೂರ పోతీరా పక్క? ಟ್ಯೂಷನ್ పోತೀನಿ ಅಕ್ಕ. ಟ್ಯೂಷನ್ పోತೀನಿ ಬಾಲೆನ್ ಬಿಡ್ದು. ಇರ್ದಾದ ಬಂತು ಅಂತೀನಿ ಸೈಕಲ್ ಬಿಡ್ಪುನ ಪಪ್ಪನೊಟ್ಟಿಗೆ. ಪಪ್ಪಲಿ ಇರ್ಲ ಸೈಕಲ್ ಬಿಡ್ಪುನು. ಅಲ್ಲಿ ಸೈಕಲ್ ಕಲ್ಪೇನು ಅಕ್ಕ ಇಜ್ಜಂದ ಉರುವಾಂಡೇರೆಗ ಡ್ಯಾಗ್ ಬೋಯ್ ಟ್ಯೂಷನ್ ಬಿಡ್ತೀನಿ ಬಾಲೆದ ಕೈ ಚುಚ್ಚುಂತುಲಗೆ ಅಲ್ಲಿ ಭೂಮಿಕನ ಮೇಲಚ್ಚಿ ಉರುವಾಂಡೆ ಅಕ್ಕ ಇಜ್ಜಂದ ಪೊಕ್ಕದೆಗೆ ಬೊಚ್ಚಿಗೆ ಅಕ್ಕ ಅಕ್ಕ ಗಿರ್ಬೊಚ್ಚಿಗೆ ಬಾಬಾ ನಾಟಕದಲ್ಲ ಮೀನು ಹಿಂದೆ ಕಲ್ಪವು ವಸಂತ ಹಲೋ ಗಾಯ್ಸ್ ನಮ್ಮನ ಆಮ ಅಕ್ಕನಕ್ಲಿ ಇಲ್ಲಾಡು ಜಾಸ್ತಿ ಕುಲ್ಲಿಜಾವೆ ಬಾಲೆನ್ ಮುಡ್ದು ಒಂತೆ ಪುರ್ತುಡು ರಪ ಕಪ್ಪಿದಡು ಒಂದು ಬತ್ತ ಸೊ ಬತ್ತದು ಏನು ಇಲ್ಲಡಿತ್ತೆ ವ್ಲಾಗ್ ಎಂಡ್ ಮಂದು ಜೊತೆ ಸೊ ವ್ಲಾಗ್ ಎಂಡ್ ಮನ್ಪುಗಂದು ಇತ್ತಕ್ಕೂ ಒಂದು ವ್ಲಾಗ್ ಕಂಟಿನ್ಯೂ ಮಲ್ತೊಂದುಲ್ಲೆ ಆ್ಯಂಡ್ ವ್ಲಾಗ್ ಎಂಡ್ ಮನ್ಪು ನೇಡು ದುಂಬು ಹಿಂಗೆ ಕೊಂಚಿ ಬೇಲುಂಡು ನಿಗ್ಲಿ ಗೊತ್ತುಡತ್ತೆ ದಾದ ಪಂಡ ಕಮೆಂಟ್ಸ್ ಓದರು ಉಂಡು ಇಂಕ್ ಸೊ ಅಂಚಾದು ಕಮೆಂಟ್ಸ್ ಓದುಗ ಅನ್ಕುಲ್ಲಿನಿ ಓಕೆನಾ ಟೈಮ್ ಬರ್ತದ್ದು 10:44 ಆನಂದು ಇದನ್ನೇ 10 ಗಂಟೆ 11 ಬತ್ತುಂಡು ಸೊ ಕುಜಲ್ ಒಂಚೂರು ಇಂಚ ಬುಡ್ತೇನೆ ಪಂಡ ಚಂಡಿ ಉಂಡು ಅಂತೆ ಕುಜಲ್ ಇನ್ನೊಂದಂತೆ ನುಂಗಾಡ್ ಬಂದು ಐಕ್ ಬೋಡೋದು ಕುಜಲ್ ಒಂಚೂರು ಬುಡ್ದು ಕುಲ್ದೆ ಓಕೆನಾ ಸೊ ಇತ್ತೆ ಕಮೆಂಟ್ಸ್ ಓದುಗ ಗಾಯ್ಸ್ ಓಕೆನಾ ಫಸ್ಟ್ ಕಮೆಂಟ್ಸ್ ಬತ್ತದ್ದು ಆ್ಯಂಡ್ ಲಾಸ್ಟ್ ಟೈಮ್ ಏನು ಕಮೆಂಟ್ಸ್ ರೀಡ್ ಮಾಡಿ ಬಂದಿತ್ತೈತೆ ಸೊ ಐಕ್ ಮಸ್ತ್ ಜನ ಇಂಕ್ ರಿಪ್ಲೈ ಮಲ್ದರ್ ಸೊ ಥ್ಯಾಂಕ್ ಯು ಸೋ ಮಚ್ ಇಂಚೆ ಸಪೋರ್ಟ್ ಕೊರೋಂಡು ಉಪ್ಲೆ ಓಕೆನಾ ಆ್ಯಂಡ್ ಇತ್ತೆ ಕಮೆಂಟ್ಸ್ ಚೂರು ಮನ್ಪುಗ ಓದರೆ ಸುರುಕಾದು ಇತ್ತೊಂದು ರೀಸೆಂಟ್ ಕಮೆಂಟ್ 46 ಮಿನಿಟ್ಸ್ ಹಿಡ್ದು ಬರ್ತೀನಿ ಶಶಿಕಲಾ ಶೆಟ್ಟಿ ಪನ್ಪಿನಾರ್ನ ಹಾಯ್ ಗುಡ್ ನೈಟ್ ಬಂದು ಗುಡ್ ನೈಟ್ ಐದು ಬೊಕ್ಕ ಶಾಂಭವಿ ಮುಲ್ಕಿ ಮೀಡ್ದಾದ ಪಂತೇರ್ ಪಂಡ ಒಂಜಿ ರೀಸೆಂಟ್ ಇನಿ ಬರ್ತೀನಿ ನಾವು ಫೈ ಆಡ್ಸ್ದು ದುಂಬು ಎಂಕಲ್ ಗಾಣಿಗ ಯಾನೆ ಸಪಲಿಗ ಇರ್ನ ವಿಡಿಯೋ ಖುಷಿ ಹಾಕೊಂಡು ಇಂಪ್ರೂವ್ಡ್ ಇತ್ತಿನ ಬಿನ್ನೇರು ತೂನಾಗ ಎಂಕಲ್ನ ಇಲ್ಲಡಿ ಇಂಚೇನೆ ರಾಶಿ ಒಟ್ಟಾರೆ ಬಿನ್ನೇರು ಪೋಯಿ ಬೊಕ್ಕ ಒಟ್ಟಾರೆ ಉಪ್ಪುಂಡು ರಾಶಿ ಅಂಚ ಪಂತ್ ನಾವು ಎಂಕ್ ಯಾನೆ ನಿಖಲ್ನ ಇಲ್ಲಾಗ ಬತ್ತಿಲಕ್ಕ ಆಂಡ್ ಓಕೆ ಫೈನ್ ಗುಡ್ ಲಕ್ ಬರ್ತಾರೆ ಥ್ಯಾಂಕ್ ಯು ಸೋ ಮಚ್ ಸಿಸ್ ಇಂಚೆನೆ ಲೈಕ್ ಮಂತೊಂದು ಉಪ್ಪುಲೆ ಇಂಚೆನೆ ಸಪೋರ್ಟ್ ಮಂತೊಂದು ಉಪ್ಪುಲೆ ಓಕೆನಾ ಇಜಿನಲ್ಲ ಬಿನ್ನೇರು ಬತ್ತಿ ಪೋಯಿ ಬೊಕ್ಕ ಬೋರ್ ಅಪ್ಪುಂಡು ಅಂಚನೆ ಜೋಕುಲು ಪೊಡ್ಬೇಕಲ್ಲ ಅದೇ ಜೋಕುಲು ಇತ್ತಿನ ದಾಲೆಜ್ಜಿ ಅಂಚಿ ಇಂಚಿ ದಕ್ಕದು ಬರೋಕ್ಕಿರು ಸೊ ಥ್ಯಾಂಕ್ ಯು ಸೋ ಮಚ್ ಇಂಚನೆ ಕಮೆಂಟ್ಸ್ ಮಂತೊಂದು ಉಪ್ಪುಲೆ ಇಂಚನೆ ಸಪೋರ್ಟ್ ಮಂತೊಂದು ಉಪ್ಪುಲೆ ಓಕೆನಾ ಒಕ್ಕೊಂಜಿ ಕಮೆಂಟ್ಸ್ ಬರ್ತದ ಎಡ್ಲಿನ್ ಜತನ್ನ ಒಂಚೂರು ಏನು ಪಂಡಿನೇಟ್ ಒಂಚೂರು ಅಂಚಿಂಚಾರಿಂದ ಒಂಚೂರು ಅಡ್ಜಸ್ಟ್ ಮನ್ಪಲೆ ಓಕೆನಾ ಎಡ್ಲಿನ್ ಜತನ್ನ 9374 ಪನ್ಪಿನ ಕೇಂದಿರು ಈ ನಿನ್ನ ಮಿಸ್ಟರ್ ನೊಟ್ಟುಗು ದಾಯಿಗಿಜ್ಜ ಅಮ್ಮನೊಟ್ಟಿಗೆ ದಾನೆ ಕ್ವೆಶ್ಚನ್ ಮಾರ್ಕ್ ಆ್ಯಕ್ಚುಲಿ ಎನ್ನ ವ್ಲಾಗ್ ಮಾತ ತೂಯಿನಕ್ಲೆಗ್ ಪಂಡ ಫಸ್ಟ್ ಅವ್ರದ್ದು ಲಾಸ್ಟ್ ಬಿಟ್ಟ ವ್ಲಾಗ್ ತೂಯಿನಕ್ಲೆಗ್ ಗೊತ್ತಾದಿಪ್ಪು ದಾಯಿಗೆ ನಾನು ಅಮ್ಮನ ಇಲ್ಲಾಡು ಉಪ್ಪು ಬಂದು ಬಿಕಾಸ್ ನಾನು ಅಮ್ಮನ ಇಲ್ಲಾಡು ಬಂದ್ರೆ ಉಪ್ಪುಜಿ ನಾನು ಒಂತೆ ಮುಲ್ಪೆತ್ಕೊಂಡ ಒಂಚೂರು ಹಂಚಿ ಉಪ್ಪೆ ನಾನು ಪೋಂದುಪ್ಪೆ ದಾಯಿಗೆ ಎನ್ನ ಮಿಸ್ಟರ್ ನೊಟ್ಟಿಗೆ ದಾಯಿ ಇಜ್ಜಿ ಬಣ್ಣ ಎನ್ನ ಮಿಸ್ಟರ್ ಉಪ್ಪು ನೋವು ಮಂಡು ಸೊ ಆರು ಒಮಂಡುಲ್ಲೇರು ಸೊ ಅಂಚಾದು ಏನಿತ್ತೆ ಅಮ್ಮನ ಇಲ್ಲಾಡುಲ್ಲೆ ಸೊ ಯಾನ್ ಅಡೆಗ್ಲ ಪೋಂದುಪ್ಪೆ ಪುತ್ತಾರಗ್ಲ ಎನ್ನ ಫಸ್ಟ್ ಹಿಡ್ದು ವ್ಲಾಗ್ ತೋದಿತ್ತೇನೆ ಗೊತ್ತಾವು ಈರು ದುಂಬುದ ಏನ ನಿಕ್ತ ಪ್ರೀವಿಯಸ್ ವ್ಲಾಗ್ ಪೂರ ತೂಲೆ ಪಗಿರೆ ಗೊತ್ತಾಗ್ಲು ಓಕೆನಾ ಆಯ್ತು ಬಕ್ಕ ನೆಕ್ಸ್ಟ್ ಹೇಮಾ ಶೆಟ್ಟಿ ಹಾಯ್ ಹಾಟ್ ಕಡಪನಕ್ಲೆ ಪೂರ ಏನು ಹಾಯ್ ಪಂತ ಓಕೆ ಹೇಮಾ ಶೆಟ್ಟಿ ಇರೆಗ ಹಾಯ್ ಅಂಚನೆ ವೀಣಾ ಪಾಲನ್ ಹಾಯ್ ಶ್ರೇಯಾ ಶೆಟ್ಟಿಗಾರ್ ಇರೆಗ್ಲ ಹಾಯ್ ಎನ್ನಲೆ ಕೊಡು ಆಯ್ತು ಬಕ್ಕ
ಸುಕೆತ ಪನ್ಪಿನಾರು ಪಂದಿತ್ತಿರು ಟೊಮೆಟೊ ಚಟ್ನಿ ಬಾರಿ ಲಾಯ್ಕ್ ಆಪುಂಡು ಗ್ರೀನ್ ಟೊಮೆಟೊಡು ಟ್ರೈ ಮನ್ಪುಲೆ ಅಮ್ಮ ವ್ಲಾಗ್ಡ್ ಬೈಜೇರ್ ಪಂದ್ ಬೇಜಾರು ಎಳ್ಳು ಜ್ಯೂಸ್ ಬಾರಿ ಎಡ್ಡೆ ಆಪುಂಡು ಓಕೆನಾ. ಟೊಮೆಟೊ ಚಟ್ನಿ ಅಂದು ನನ್ನ ನೆಕ್ಸ್ಟ್ ಟೈಮ್ ಗ್ರೀನ್ ಟೊಮೆಟೊಡು ಟ್ರೈ ಮನ್ಪಯ್ಯನ್ ಇದನ್ನೆಟ ಗ್ರೀನ್ ಟೊಮೆಟೊ ಟ್ರೈ ಮಂದಿಜಿ ನೆಕ್ಸ್ಟ್ ತೂಕ ಗ್ರೀನ್ ಟೊಮೆಟೊಡ್ಲ ಒಂಜಿ ಟ್ರೈ ಮನ್ಪುಗ ಬೊಕ್ಕ ಅಮ್ಮ ವ್ಲಾಗ್ಡ್ ಬೈಜೇರ್ ಪಂದ್ ಬೇಜಾರು ಪುರಣಿದ ವ್ಲಾಗ್ಡ್ ಎಂಕ್ ಅಮ್ಮ ದಾನೆ ಮಿಸ್ ಆಯಿರೋದು ಇಂಕ್ಲ ಗೊತ್ತವನಿಜಿ ಬಟ್ ಯಾನು ಅಕ್ಕ ನಡೆ ಪೋದು ಬೊಕ್ಕ ಪಂಡ ಏನು ಕಾಂಡಿಡ್ ಬ್ಲಾಗ್ ಶುರು ಮಂದಿನ ಹತ್ತು ಫ್ರೀ ವೆಸ್ಟ್ ನೆನಪಿದ್ದವು ಸರಿ ಕಟ್ಟು ಐದು ಬೊಕ್ಕ ಅಲ್ತು ಅಕ್ಕನ ಅಲ್ತು ಬತ್ತೀನಿ ಐದು ಕೆಂಪ್ರಶಿಪ್ ಆದೀನಿ ಆ್ಯಂಡ್ ಟೊಮೆಟೊ ಚಟ್ನಿ ಮಲ್ಪರ್ಪೋಯಿನಿ ಅಮ್ಮ ಅರ್ನಾಥ್ಗೆ ಟಿಯೂತು ಅಂತೀರಿ ಬಟ್ ಒನಸ್ತಪ್ಪಾಗ ಇಂಕ ತಿಕ್ಕದೇರಮ್ಮ ಅಂಡಲ್ಲ ಓಕೆ ನೆಕ್ಸ್ಟ್ ಏನು ಅಮ್ಮನ ಮಿಸ್ ಮಲ್ಪದೆ ಪೂರ ಬ್ಲಾಗ್ಡ್ಲ ಪಾಡು ಅಂದು ಎಳ್ಳು ಜ್ಯೂಸ್ ಇದ್ದಿರಲ್ಲ ಸೂಪರ್ ಮಿಸಸ್ ಓಕೆನಾ. ಐದು ಬೊಕ್ಕ ನೆಕ್ಸ್ಟ್ ಕುಮುದಾಕ್ಷಿ ಸುವರ್ಣ ಹಾಯ್ ಸಿಸ್ ಎಂಚುಲ್ಲರು ಯಾನ್ ಸೌಖ್ಯ ಒಳ್ಳೆ ಈರೆಂಚುಲ್ಲರು ಆರಾಮತೆ ಮಾತೆಲ್ಲ ರೋಷನ್ ಚಿಕ್ವೇರ ಹಾಯ್ ಎಕ್ಸೈಟೆಡ್ ಕೂರ್ಗಿ ಪಪ್ಪಿ ಹಾಯ್ ಪಕ್ಕ ಹರಿಶನ ಎಂಚೊಲ್ಲರು ಸೌಖ್ಯತೆ ಆರಾಮುಲ್ಲರ ಪವಿತ್ರ ಪವಿ ಇವೆಲ್ಲ ಹಾಯ್ ಇಂಕ ಆಟ ಏರ್ ಪೂರ ಸೆನ್ಮಲ್ದಿರ್ತೂಲೆ ಅಕ್ಲೆಗೆ ಎನ್ನ ಸೈಡ್ ಇರ್ದೊಂದು ಹಾರ್ಟ್ ಅಂಚನೆಯಾನ ಹಾಯ್ ಓಕೆನಾ. ಜೀತು ಮೇರ್ ಪಂತಿರು ಅಡಿಗೆ ರೂಮುಡು ಕೂಲಿ ಉಡ್ದೆರು ಬಲ್ಲಿ ಆ್ಯಕ್ಚುಲಿ ದಾದ ಗೊತ್ತುಂಡೆ ಅವು ಯಾನ್ ಕಾಂಡೆಡು ಪಂತೆ ಆಯ್ತು ವ್ಲಾಗ್ಡು ಯಾನ್ ಕಾಂಡೆಡು ಉಂಡತಿ ಲಕ್ಕಿ ಬೆರಿಕೆ ವ್ಲಾಗ್ ಮಲ್ತೊಂದು ಅನಿತ ಡೇ ಎನ್ನ ಡೇನ್ ತೊಸ್ಪಾಡು ನೆನದಿತ್ತೆ ಬಟ್ ಇಂಕ್ ದಾದ ಇನ್ ಪನ್ನ ಯಾನ್ ಬ್ರಷ್ ಮಲ್ತು ಒಂದೇ ಪೋಂದು ಮಮ್ಮಿ ಕಿಚನ್ ಡಿತ್ತರತ್ತೆ ಸೊ ಅಂಚ ಅಮ್ಮಡ ಪಾತೆರ್ಗೆ ಬಂದು ಬ್ರಷ್ ಮಲ್ತ ಹೋಗ್ತೀನಿ ಇಂಕ ಅಡಿಗೆ ರೂಮ್ ಒಂದು ಅಕ್ಕದ ಮುಲ್ಪ ಒಲ್ಪಾಡಲ್ಲಿ ಬ್ರಷ್ ಮಾಡ್ತು ಒಂದು ನಕ್ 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 ಮಂತ ಒಂದು ಅಮ್ಮಲ್ಲ ನೆರ್ಪೇರಿದ್ದೀನಲ್ಲ ಓಕೆ ಅಡಿಗೆ ರೂಮ್ ಬ್ರಷ್ ಮಲ್ಪರ ಬಲ್ಲಿಂದ ಗೊತ್ತು ನಿಂಗೆ ಓಕೆನಾ. ಐಡ್ ಬೊಕ್ಕ ಜಯಶ್ರೀ ಜಯ ಹಾಯ್ ಸಿಸ್ ಹಾಯ್ ಎಂಚೊಲ್ಲರ್ ಆರಾಮತೆ. ಸೌಮ್ಯ ಜೋಗಿ ಹಾಯ್ ಸಿಸ್ ಹಾಯ್ ಎಂಚೊಲ್ಲರ್ ಮೊಕ್ಕ ವಿಶ್ವಾತ್ ಅರೆಗ್ಲ ನಮಸ್ಕಾರ ಎಂಚೊಲ್ಲರ್. ಒಕ್ಕ ಪ್ರಕಾಶ್ ಎಂಸಿ ಮೇರು ಪಪ್ಪನ ವ್ಲಾಗ್ಡ್ ಪಾತೆರ್ಲೆ ಇಂಚೇನೇನ ಮಾತ ಕಮೆಂಟ್ಸ್ನ ಓದೊಂದು ಪ್ಲೇ ಇನಿತ ವ್ಲಾಗ್ ಮಸ್ತ್ ಬೋರಿಂಗಿ ಅವು ವ್ಲಾಗ್ ಮಸ್ತ್ ಬೋರಿಂಗ್ ಅಂದ್ ಹಿಂಗೆ ಗೊತ್ತುಂಡು ಆನಿ ಬೋರ್ ಆತಂಡು ಗೊತ್ತುಂಡು ದಯಪಂಡ ಅವು ಯಾನು ನೋಡ್ಕೇತೀನಿ ಅತಿ ನಕ್ಕ ಮಂತೊಂದು ಅವು ಬೋರ್ ಆತಂದು ಗೊತ್ತುಂಡು ಬೊಕ್ಕೊಂದಾಗುತ್ತುಂಡೆ ಪೊಪ್ಪನ ಪಾತೆರ್ ಪಾಯರ ಪೊಪ್ಪ ತಿಕ್ಕೇರ್ ನೆಂಗೆ ಪಾತೆರ್ ಪವಲ್ಲಿ ಅರೇನು ಬೊಕ್ಕಲ್ಲ ಯಾನ್ ಕೆಲವರ ಹಾಯ್ ಪನ್ಲೆ ಪೂರ ಯಾನೆ ಪನ್ಪುನು ಅರು ಯಾನ್ ಪಾತೆರ್ಂಡ ಕೆಲವರ ಪಾತೆರು ರೈಕ್ ಓಕೆನಾ. ಬೊಕ್ಕ ಅದ ಇರ್ನ ಕಮೆಂಟ್ಸ್ ಓದೋ ಒಂದುಪ್ಪೆ ಕಮೆಂಟ್ಸ್ ಪಾಡೋ ಒಂದಿಪ್ಲೆ ಇಂಚಿನ ಮೊಕ್ಕೆ ತೊಷ್ಪ ಒಂದಿಪ್ಲೆ ಅದು ಓದೋ ಒಂದುಪ್ಪೆ ಓಕೆನಾ. ಬೊಕ್ಕ ಪ್ರಮಿಳಾ ಹಮೀನ್ ಹಾಯ್ ಓಕೆ ಓಡಿಕೊಂಡು ಓಕೆ ಯಾವುಂದ ಲಕ್ಷ್ಮಿತ ಕಲ್ಲಡ್ಕ ಹಾಯ್ ಓಕೆ ಗೈಸ್ ಇನಿತ ಯಾವ ಕಮೆಂಟ್ಸ್ ನೆಕ್ಸ್ಟ್ ಬೊಕ್ಕದ ಕಮೆಂಟ್ಸ್ ಕೂಡ ನಾನು ಆಲ್ರೆಡಿ ಓದುದೆಂದ ಹಾಕೊಂಡಿಂಕ್ ಪ್ರೀವಿಯಸ್. ಸೊ ಇನಿತ ವ್ಲಾಗ್ ಇಷ್ಟ ಆದಿತ್ತಂಡ ಲೈಕ್ ಮನ್ಪ್ಲೆ ಓಕೆನಾ ಫ್ರೆಂಡ್ಸ್ ಆಫ್ಲಿ ಪೂರ ಶೇರ್ ಮನ್ಪ್ಲೆ ಆ್ಯಂಡ್ ನೆಕ್ಸ್ಟ್ ವ್ಲಾಗ್ ನಮ್ಮ ತಿಕ್ಕ ಬೊಕ್ಕ ಕಮೆಂಟ್ಸ್ ಪಾಡೊಂದು ಪ್ಲೇ ಗೈಸ್ ಬೊಕ್ಕೊಂಜಿದಾದ ಗೊತ್ತುಂಡೆ ಬೊಕ್ಕೊಂಜಿ ಕಮೆಂಟ್ಸ್ ಪಾಡ್ನೇರ್ದೊಟ್ಟಿಗೆ ಬಿಕಲ್ ಒಲ್ಪಾಡ್ದು ತೂವೊಂದುಲ್ಲರನೊಂಜಿ ಕಮೆಂಟ್ಸ್ ಪಾಡ್ಲೆ ಬಿಕಾಸ್ ಪಿದೈರೋಡು ತೂವೊಂದುಲ್ಲರ ಉಲೈರೋಡು ತೂವೊಂದುಲ್ಲರ ಒಲ್ಪಾಡ್ದು ತೂವೊಂದುಲ್ಲರನೊಂಜಿ ಕಮೆಂಟ್ಸ್ ಪಾಡ್ಲೆ ಉಂದ ಪುದರಾಂಡಲ ಅವು ನಮಕ್ ಎಂಕ್ ಗೊತ್ತಾಪುಂಡು ಗೊತ್ತಾನೆ ಏನ ವೀಡಿಯೋಸ್ ಸ್ವಲ್ಪ ಪೂರ ಏನ ವ್ಲಾಗ್ ಕೋಡೆ ಪೂರ ರೀಚ್ ಹಾಕೊಂಡು ಪಂದ ಎಂಕ್ ಒಂಜಿ ಐಡಿಯಾ ತಿಕ್ಕುಂಡು ಓಕೆನಾ. ಬೊಕ್ಕದಾದ ಪಂಡ ಈ ಪ್ಲೇಸ್ ಉಪ್ಪುಂಡತೆ ಒಂಜಿ ಎಡ್ಡೆ ಪ್ಲೇಸ್ ಪೂರ ಉಪ್ಪುಂಡತೆ ನಮ್ಮ ಇರ್ಗೆರೆ ಪೋಪಿನ ಅಂಚಿಂದ ಪೂರ ಪ್ಲೇಸ್ ಇತ್ತನ ಏರೆಗಾಂಡ ಗೊತ್ತಿತ್ತಂಡ ಕಮೆಂಟ್ಸ್ ಪನ್ಲೆ ತೂಕ ಅಂಡ ಟ್ರೈ ಮನ್ಪುಗ ಇಂಕ ಬರ್ರೆ ಸಾಧ್ಯ ಅಂಡ ಅಂಚಿ ಪೂರ ಒಂಚೂರು ವಿಸಿಟ್ ಹಾಕ ಓಕೆನಾ ಇಂಚ ಓಕೆನಾ. ಸೊ ಆ್ಯಂಡ್ ಇನಿತ ಬ್ಲಾಗ್ ನಾನು ಎಂಡ್ ಮಂತೊಂದು ಇಷ್ಟ ಆದಿತ್ತಂಡ ಲೈಕ್ ಸಪೋರ್ಟ್ ಆ್ಯಂಡ್ ನಿಕ್ಲ ಫ್ಯಾಮಿಲಿ ಒಟ್ಟಿಗೆ ಪೂರ ಶೇರ್ ಮನ್ಪ್ಲೆ ಕಾಮೆಂಟ್ಸ್ ಪಾಡೊಂದು ಪ್ಲೇ ನಾನು ನಮ್ಮ ನೆಕ್ಸ್ಟ್ ಬ್ಲಾಗ್ ತಿಕ್ಕ ಆತ್ನೆ ಟಾಟಾ ಬಬಾಯ್ ಸಿಯಾ ಟೇಕ್ ಕೇರ್ ಲವ್ ಯು ಆಲ್.